ಪ್ರತಿಯೊಂಜಿ ಯಶಸ್ವಿಯಾತಿನ ಆನುಲೆನ ಸಾಧನೆದ ಪಿರವು ಒರ್ತಿ ಪೊನ್ನಿಪ್ಪುವಲ್ ನಿಕುಲ್ ನನಾಲ್ ಯಶಸ್ವಿಯಾತ ಜರ ಅಂಚನ ಸುರೂಕ ಪೊನ್ನನ್ ಚೇಂಜ್ ಮಂತೂಲೆ ಈ ಮದ್ಮೆದ ಹಾಲ್ ಪಂಡ ಏತು ವಿಚಿತ್ರತ ದಾಯ ಪಂಡ ಈ ಮದ್ಮೆದ ಹಾಲ್ಡ್ ಕೆಲವು ಪೊನ್ನುಲು ಅಲ್ಪೆತ್ತಿನಂಚಿನ ಬೇತೆ ಪೊಂಜೋಕ್ಲೆನ ಸೀರೆ ತೂದು ಇಜಿನ ಬಂಗಾರ ತೂದು ನಂಜಿಗಾರು ಬೇರು ಅಂಡ ಕೆಲವು ಆನುಲು ಅಲ್ಪೆತ್ತಿನಂಚಿನ ಬೇತೆ ಆಂಜೋಕ್ಲೆನ ಬೊಡೆದಿಯಲ್ಲೆಂತೂದು ನಂಜಿಗಾರು ಬೇರು ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಒರೆ ನನ್ನ ಮೊಬೈಲ್ ಕೊರೋಲಿಯ ದಯಸಿ ಅವು ಎನ್ನ ಗರ್ಲ್ ಫ್ರೆಂಡ್ ಒಂಜಿ ಫೋನ್ ಅನ್ನು ಕರೀತಾರೆ. ಗರ್ಲ್ ಫ್ರೆಂಡ್ ಇದೆ ಫೋನ್ ಅದು ಬಾಕಿ ಟೈಮ್ ಇಟ್ಟು ಫೋನ್ ಮಂತಂಡ ಅಲ್ಲ ಕಂಡಾನಿ ಇಲ್ಲ ಇತ್ತೆ ಅಲ್ಲ ಕಂಡಾನಿ ಬಿದೇ ಹೋತೆ ಅಂಚ ಒಂಜಿ ಫೋನ್ ಮಂತು ಬರ್ಬೇಕು ಕೊಡ್ಲಿ ಅಣ್ಣ. ಎನ್ನ ಗರ್ಲ್ ಫ್ರೆಂಡ್ ನಂಬರ್ ಇಟ್ಟು ವೈಫ್ ಬಂಡದ ಆಡ್ ಆದುಂಡು ದೇವಣ್ಣ ಇಂಚಿ ಬಲ್ಲೆ ಯಾನಿತ್ತ ಪೂರಿ ತಿಂದನ್ನ ಅವು ಇಂಚಿನ ಪೂರಿ ಆ ಪೂರಿಡ ಏನಂಚಿನ ವೀಕ್ನೆಸ್ ದೇ ಬರ್ತೇನೆ ಆ ಪೂರಿಡ ಹಾಕದಕ್ಕೆ ಈರುಳ್ಳಿ ಆತ ಗಟ್ಟಿ ಆಗ್ತದೆ ಈರಡತ್ತು ಬಾದೇರ್ನೆ ಈರ ದನಿ ಲೆಪ್ಪಿ ಒಂಚೂರು ಉಂಟಲ್ಲ ಒಂಜಿ 5 ನಿಮಿಷ ಕಾಪೋಡ 5 ನಿಮಿಷನ ದಾಯಿಗಿ ದನಿ ತಿಂಡಿ ತಿನ್ನಿ ಬರಿತ ಹೊಟ್ಟೆಯಲ್ಲಿ ಹೋಗ್ತೀರ ಬಲ ಒಂಜಿ ಏತು ಫೋನ್ ಮನ್ಪೋಲ್ ಮಾರೆ ಬಲೆ ಒಂಜಿ ಬಚ್ಚುಲ್ ನಿಜ್ಜಾನ್. ಹಲೋ ಹಲೋ ಇಂದ ಮಾರ ಇದ್ದಿ ದುಮ್ಮ ಅಂಡ ಒಂಜಿ ಫೋನ್ ಮನ್ಪುನ ಇತ್ತಿ ನಾವು ಇತ್ತೆ ಯಾನಿ ನಾನು ಮದಿಮೇನೆ ಹಿಡ್ದು ಬೊಕ್ಕಲ್ಲ ದಾಯ ಅಪಗ ಫೋನ್ ಮಂತೊಂದೇ ಪುನಿ ಫೋನ್ ಮನ್ಪುನ ದಾಯಕ ಪಂಡ ಇರೆಗ್ ನೆನ್ಪ್ ಮನ್ಪುನು ಎಂಕ್ ದಾದ ನೆಂಪ ಅನ್ಪುನಿ ಪಿಲಿ ಇಲ್ಲಲು ಜೀವಡುಂಡು ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ ಥೋ ನಿಮ್ಮ ಈ ತರದೆಲ್ಲ ಇದಾರೆ ಜನ. ಒಂಜಿ ದಿನ ಕಣ್ಣನಿ ಬೈಯರ್ ಬೇಲೆ ಮುಗಿತು ಇಲ್ಲಡೆ ಬತ್ತದು ಕಣ್ಣನಿ ಬಡಿದ್ರೆ ಅರ್ಜನಲ್ಲ ಮಸ್ತ್ ಸೈಲೆಂಟ್ ಆದ ಗುಳ್ಳುದಿತ್ತೀರು ಅಪಾಗ ಬಡಿದಿನ ಮಂಡೆ ನಾನಾ ಥರದ ಆಲೋಚನೆ ಇತ್ತನು ಬೇರೆ ದಾಯಂಡ ಪಾತಿರೊಂದಿಜ್ಜೇರು ಬೇರೆ ಗಿನಿಮಿನಿಯಾನ ಸೋಕ್ತೋಜಿಂದಿಜ್ಜೇನ ಅತ್ತು ಬೇರೆ ಬೇತೆ ಪೊಂಡನ ಮಿನಿ ಇಷ್ಟ ಆತನ ಇಂಚಿನ ನಾನಾ ಥರದ ಆಲೋಚನೆ ಅಪ್ಪ ಕನ್ನಡನ ಮಣ್ಣಿಡಿದ್ದೀನಿ ಖಾಲಿ ಒಂಜಿ ಆಲೋಚನೆ ಸ್ವಾಮಿ ದೇವರೇ ಇನಿಯಾನು ಪರ್ತಿನೊಂಜಿ ಗೊತ್ತಾಯ್ಜಿಂಡೆ ಅದು